ಅಕ್ಷರ ಇರೆಗ್ ಪುಟು ದಿನ ಪರ್ಬದ ಎಡ್ಡೆಪ್ಪು ಜೀವಿತವಿರುವ ತುಳು ಟಾಕ್ಸ್ ನಮ್ಮ ಯೂಟ್ಯೂಬ್ ಚಾನಲ್ ಅಡ್ಮಿನ್ ಬೈದರು ಮಂಡೆ ಇಂಚ ಎಂಗಿನ ಅಕಲ್ ಬಾತದ ಫುಲ್ ತತ್ತೊಂದು ಬ್ಲಾವ್ ರೆಡಿ 1 2 3 ಸ್ಟಾರ್ಟ್ ಹಾಯ್ ಮಾತರಿಗಳ ನಮಸ್ಕಾರ ಮಾನಿ ಪೂಜಿಂಬೆ ಮಾತರಿಗಳ ನಮಸ್ಕಾರ ನಮ್ಮ ಲೈಫ್ ಆಫ್ ತುಳು ಚಾನೆಲ್ಗೆ ಮಾತರಿಗಳ ಸ್ವಾಗತ ಇನಿ ಉಂಡತೆ ಎಂಕ್ಲು ಮಸ್ತ್ ಖುಷಿ ಇಟ್ಟುಲ್ಲ ದಯಪಂಡಾರ್ ನಮ್ಮ ಮಾತಿರ್ಲ ಊರಿಗೆ ಬೈದ ಅಂಚನೆ ನಮ್ಮ ಪುರಲ್ದ ಜಾತ್ರೆ ಇನಿ ತೇರು ಅಂದು ಪುರಲ್ದಮ್ಮನ ಇನಿ ರಥೋತ್ಸವ ಅಂಚ ಮಾತಿರ್ಲ ಬಿನ್ನೇರು ಬರಿಯರ ಉಲ್ಲೇರು ನನ ಅಂಚ ಎಂಕಲ್ನ ಬ್ಯಾಂಗ್ಳೂರ್ದ ಟ್ವಿನ್ ಸಿಸ್ಟರ್ ಮೂಲುಲ್ಲಲು ಕುಡೋಡ್ತಿ ಒಂತ ಬೇಲೆಡುಲ್ಲಲು ಅಂಚನಿತ್ತೆ ಮೊಕ್ಲಿಗೆ ಒಂತ ಬೇಲೆ ಉಂಡವೆ ದಾದ ಪಂಡ ಐಸ್ ಮಾತ ಕಟ್ಟು ಮನ್ಪೆರುಂಡು ಅಂಚ ಎಂಕಲ ಮೆಗ್ಗೆನೆ ಮುಲು ಐಸ್ ಪೋಯ್ಸಲ ಮಾತ ಮಂತದೆ ಗೊತ್ತುಜ್ಜಿ ಗೊತ್ತುಜ್ಜಿ ಎಂಕ್ ಬಂಜಿ ಗಟ್ಟಿಂಡೆನ ಕರದಜ್ಜಿದೆ ಮೆರ್ನ ದಾದ ಗೊತ್ತುಂಟು ಎಲ್ಲದೇನ ಮೊಬೈಲ್ ನಿಂಗೆ ತಿತ್ತು ಊರೋಡು ಆಕೆ ಬತ್ತೆರಾ ಅಂದ್ ನಲ್ಲ ಅಡಿಗೆನೆ ರೆಡಿ ಕುಲಿತ ಕಟ್ ಮಂತ್ ಕೊರ್ನಾತ ಹೋಗುಂಟು ಬೇಗ ಪನಿ ಅನ್ನ ಬೇಲೆ ಮೇರ್ ಬ್ಯಾಂಗ್ಳೂರ್ ಲಂಚನೆ ನೀರ್ ಪರ್ದೆ ಬದುಕೊನ್ಗೆ ಮೂಲ ಪನ್ ಸುರುವಾಂಡ್ ಮೇರ್ನ ಎಂಕದಲ್ಲ ಬೊರ್ಚಿ ಎನ್ನ ಬಂಜಿ ಫುಲ್ ದಾತಿಂದರಿ 5:30 ಗಂಟೆ ಬತ್ತಿ ಅಡ್ಡೆ ತಿಂತ ಅಡ್ಡೆ ಎಲ್ಲ ಕೋರಿದ ಕಜಿ ಪುಲ್ಲ ತಿಂತೆ ಎಂಕ ಅವೇ ಬಂಜಿ ಕಟ್ಟಿಂದೆ ಎಂಕ್ ಕೊಡ್ಸಿ ನಾನು ಎಂಕ್ ನನ್ನ ನೀರೇ ಬೋಡು ನೀರೇ ಬೊಕ ಜ್ಯೂಸ್ ನನ್ನ ಮೇರ್ನಂದು ಜ್ಯೂಸ್ ಸೆಂಟರ್ ಚಿನ್ನು ಚಪ್ಪೆಲ್ಲ ಪಾಡು ಮೂಜಿಗೆ ಸ್ಕನಾಡು ಎಂಕುಲುಂಡತೆ ಕೋಡೆ ಬೈದಿನ ಅವಸ್ಥೆ ತುಂಡ ಎಂಕಲ್ ಟ್ರೈನ್ ಟಿಕೆಟ್ ಬುಕ್ ಮಂತಿತ್ತ ವೆಯ್ಟಿಂಗ್ ಲಿಸ್ಟೆಡ್ ಎತ್ತುಂಡವೆ ಆಂಡ್ ಅವೇರ್ದು ಬೊಕ್ಕ ಕನ್ಫರ್ಮ್ ಅವರೆ ಚೂರಿತ್ತೀನಿ ಆಂಡ್ ಲಾಸ್ಟ್ಗೆಲ್ಲ ಕನ್ಫರ್ಮ್ ಆಯ್ನೇಜವೆ ವೆಯ್ಟಿಂಗ್ ಲಿಸ್ಟೆಡ್ ಎತ್ತುಂಡು ಅವೇರ್ದು ಬೊಕ್ಕ ಎಂಕಲ್ ಗೌರ್ಮೆಂಟ್ ಬಸ್ಸಟ್ ಬತ್ತಿನವೆ ಅವೆಟ್ಟದಾದ ಗೊತ್ತುಂಡು ಎಂಕ್ ಜರ್ನಿ ಮಂತಿನಾತು ಗೊತ್ತಾಯ್ಜಿ ಆರಾಮಾಂಡ್ ಆಂಡ ನಿದ್ರೆ ತಮಳ್ಳಿಜಿ ಇಂಚು ತಾಗುದೆನ್ನ ವಿಂಡೋದ ಸೈಡ್ ತಾಗುದಿಜ್ಜಿಡೆ ಮಂಡೆ ಬೇನೆ ಲಕ್ಕದ ಪೋತೀನಿ ಯಾನೇನು ಎನ್ನು ಮುರುಂಡೆ ಬರ್ಕೊಂಡು ಬಂಡುದು ಅಂಚದ ಅಲ್ಲ ಆತಜ್ಜಿ ಅಂಡ್ ಎಂಕ್ ಲೈನರೇ ಆತಂಡಿ ಇಲ್ಲಡೆ ರೀಚ್ ಆನಾಗ ಅಂಚ ಬಲೆ ಎಂಕೊಂತ ಚೂರು ಬೇಲೆ ಉಂಡಿ ಅನ್ನಿಕ್ಲೆ ಬೊಕ್ಕ ತಿಕ್ವೆ ನಿಕ್ಕದೆ ಬ್ಯಾಂಗ್ಳೂರ್ದ ಮಾಡರ್ನ್ ಹೀರೋಯಿನ್ ಬೈದೇರಿ ಎಂಕಲ್ ಎಂಕುಲುಂಡತೆ ದೊಂಬುಗು ಮೋಲ್ ಪನ್ ಪುನಿ ಎಲ್ಲ ಬ್ಯಾಂಗ್ಳೂರ್ ಪೋನಕ್ಕೆ ಎಂಕಲ ಗುರ್ತ ತಿಕ್ಕುಜಿಗೆ ಆ ದಿಪ್ಪು ದೇವರ ದೈಟ್ ಎನ್ನ ಈತ್ ನೆಟ್ಟ ದಾಲ ಎನ್ನ ಫೇಸ್ ದಾಲ ಆತುಜಿ ಅಲ್ಲ ಉರಿಕ್ಷನ್ ಕೊನೆಯರ ಉದ್ದಾಗ ಇಚ್ಚಾದ ಎಂಕುಲುಂಡತೆ ಇತ್ತ ಚೂರು ಇಲ್ಲಾರ್ದು ಪಿದೈ ಬತ್ತ ದಾಯಪಂಡ ಇನಿಯೊಂಜಿ ನಿಕ್ಲೆಗ್ ಸ್ಪೆಷಲ್ ಪರ್ಸನ್ ಎಂಕಲ್ನ ವೀಡಿಯೋಡು ಕನೋಡೊಂದಿಲ್ಲ ಅವು ಏರ್ ಪಂದು ಗೊತ್ತಿಪ್ಪು ನಿಕ್ಲೆಗ್ ಗೊತ್ತಿಪ್ಪು ಪಂಡ ನಿಕಲ್ ತೂದಿಪ್ಪರೇನ ಆವು ಮಾರಾಯ ಹಾಗೆ ಟೆನ್ಷನ್ ಜನಕ್ಕೂ ಬರ್ಪಿನ್ ಪಂಡ ಟೆನ್ಷನ್ ಒಂದು ಇಂದೇ ನಾನು ವಿಡಿಯೋ ಮನ್ಪೇರ್ನೆ ಬಿಟ್ಟು ಆದಮೆ ಓಕೆ ಪನ್ಪುಣಿತೆ ಲವ್ ಅವೇ ಉಂತಿಲ್ಲ ಜನ ಬರ್ತೀರ ಇನಿಯುಂಡದೆ ನಮ್ಮ ಎಂಕ್ ಮಂಡೆ ಇಂಚ ಯಾನ್ ತೂದ್ ಇನಿಯಿಂದದೆ ಜಾತ್ರೆಗೆ ಒಂಜಿ ಸ್ಪೆಷಲ್ ಬಿನ್ನೇರ್ ಬೈದರಿ ಈ ಸಲ ಅವು ಏರ್ ಪಂಡದ ಯಾ ನಿಕ್ಲಗಿತ್ತೆ ತೋಪವೆ ನಿಕ್ಕಲ್ ಬ್ಲಾಗ್ ಎಂಗಿನ ಅಕಲ್ ಬಾತದ ಫುಲ್ ತತ್ತೊಂದು ಬ್ಲಾಗ್ ಗೊತ್ತೇ ಬಾತರಂದಿಲ್ಲ ರಾರೆ ಅವಂತರ ಎಕ್ಸೈಟ್ಮೆಂಟ್ ದಯವಂಡ ಅಕ್ಕಲ ನೆಟನೆ ಕುಲೊಂದಿರಂಚಿಂಗ್ ನಾಚಿಕೆ ಇನಿಯುಂಡತೆ ನಮ್ಮ ಪುರಲ್ದ ಜಾತ್ರೆಗೆ ನಮ್ಮ ಇಲ್ಲಡೆ ಪೊಸ ಬಿನ್ನೇರ್ ಬೈದೇರು ಯಾಲ್ನ ಅಕ್ಲೆನ್ ಫಸ್ಟ್ ಟೈಮ್ ಮೀಟ್ ಆಪುನಿ ಅಂಚನೆ ನಿಕ್ಕಲು ಅಕ್ಲ ಬ್ಲಾಗ್ ಒಂದು ತೂದಿಪ್ಪರು ಅಂಚ ಏರ್ ಪಂಡದಿ ಯಾನ್ ನಿಕ್ಲೆಗೆ ಅಕ್ಲನ್ ಇಂಟ್ರೊಡ್ಯೂಸ್ ಮನ್ಪೆ ರೆಡಿ 1
2 3 ಸ್ಟಾರ್ ಮೊಲೆ ಬಲ್ಲನೆ ಕೊಚ್ಚಿ ಪಂಡತೆ ನಮ್ಮೆಲ್ಲಡಿನಿ ಬಿನ್ನೇರ್ ಬೈದರ್ ಪಂಡದು ನಮ್ಮ ತುಳುನಾಡದ ಪೊಣ್ಣು ಜೀವಿತ ಬ್ಲಾಗ್ ಅದ ಜೀವಿತ ಬಿರುವ ತುಳು ಟಾಕ್ಸ್ ನಮ್ಮ ಯೂಟ್ಯೂಬ್ ಚಾನಲ್ದ ಅಡ್ಮಿನ್ ಬೈದರು ಯಾಲ ಫಸ್ಟ್ ಟೈಮ್ ಮೀಟ್ ಆಂದಲ್ಲ ಮಸ್ತ್ ಖುಷಿ ಆಂಡ್ ವಾಟ್ ಪಲ್ ಎಂದು ಜೀವಿತ ನಮ್ಮ ಎಗ್ಗೆಗೆ ಹಾಯ್ ಬಲ್ನ ಉದರ್ದದ ರಾಹುಲ್ ರಾಹುಲ್ ದ್ರಾವಿಡ್ ಎಂದು ಜೀವಿತ ನಾರಡ್ ಫ್ರೆಂಡ್ಸ್ ಪುದರ್ ಯಾನೆ ಕಡೆಗೆ ಎಂದುಜಿ ಯಶಸ್ವೀರ್ನ ಪ್ರಾಪ್ತಿ ಓಕೆ ಮಗುಲ್ ಅಂದ ಯಾನುಂಡದೆ ಮುರಣಿ ಜಸ್ಟ್ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಮಂತಿತ್ತೆ ಬಲೆ ಪಂಡದ್ ಯಾನು ಎನ್ನದಿತ್ತಿಜಿ ಬರ್ಪ ಪಂಡದ್ ಈಜಿ ಯಾನ್ ಆಲ್ಮೋಲ್ ಪನ್ಪ ಓಕೆ ಆತ ಎಂಕ ಕಂಫರ್ಟೇಬಲ್ ಆಪುಜಿ ಈ ಮಿಸ್ ಆಯ್ ನಿಂದೆನ್ಯಾನಾ ಇವರ ಬಿನ್ನೇರ್ ಬರೋಂದುಲ್ಲೇರ್ ಅಂಚ ಯಾನ್ ಎನ್ನದಿತ್ತುಜಿ ಬರ್ಪ ಪಂಡದ್ ಅಂಚ ಖುಷಿ ಆಂಡದ ಪಂಡ ಸಡನ್ ಯಾನ್ ಎಕ್ಸ್ಪೆಕ್ಟ್ ಮಂತಿತ್ತೆ ಮಾತ್ರ ಈ ಕಾಲ್ ಮನ್ಪ ಪಂಡದ್ ಸೊ ಕಾಲ್ ಮನ್ಪುನಾಗ ಖುಷಿ ಆಂಡ್ ಬತ್ತಿನ ಆ್ಯಂಡ್ ಥ್ಯಾಂಕ್ ಯು ನೈಸ್ ಮೀಟಿಂಗ್ ಯು ಅವೇದ ಬೊಕ್ಕ ನಿಕ್ಲೆಗಿಲ್ಲ ಮಸ್ತ್ ಥ್ಯಾಂಕ್ಸ್ ಎಂಕ್ಲೆಗ್ಲ ಮಸ್ತ್ ಖುಷಿ ಆಂಡ್ ಅಕ್ಕನಡೆ ಬರ್ತದೆ ಎಂಕ್ಲ ಕೊರೋನಾ ಟೈಮ್ ಇಂಚ ತೂಂತ ಅಕ್ಕನ ಹಾಕ್ಲ ವ್ಲಾಗ್ ಇಡಿ ಹಾಕ್ಲ ಗ್ಯಾಂಗ್ ಇದ ಮಸ್ತ್ ಎಂಟರ್ಟೈನ್ಮೆಂಟ್ ಕೊಡ್ತೀನಿ ಒಂಜಿ ಬೆಸ್ಟ್ ಚಾನಲ್ ಪಂದೆ ಬನ್ನಲಿ ಮಕ್ಳ ಲೈಫ್ ಆಫ್ ತುಳುವಾಯ್ತು ಇತ್ತೆ ಸೊ ಇನ್ನು ಯಾಕ್ಲೆ ಮೀಟ್ ಅಪ್ ನಂಚಿನ ಒಂಜಿ ಅವಕಾಶ ತಿಕ್ನೆ ಎನ್ನಿದೆ ಇಜ್ಜಂಡ್ ಮೀಟ್ ಆರ ಆಪುಂಡು ಪಂಡ ನಿಜ ಬಟ್ ಮಸ್ತ್ ಖುಷಿ ಆಂಡ್ ಓಕೆ ಎಂಕ್ಲೆಗ್ಲ ಮಸ್ತ್ ಖುಷಿ ಆಂಡ್ ನನ್ನ ದುಂಬಗ್ ತೂಕ ಎಪ್ಪ ಅಂದಲ್ಲ ಮೀಟ್ ಅವರ ಆಪುಂಡ ಪಂಡದು ಅಂದ್ರೆ ನನ್ನ ನೆಕ್ಸ್ಟ್ ಮೊಕ್ಕಲ ಮದ್ಮೆಗೆ ಮಾತ ಎಂಕ್ಲ ನಿಕ್ಲೆ ಲೆಪ್ಪ ಮಾತೆಲ್ಲ ಬರೋಡು ಮೊಲ್ಲ ಮುಲುಲ ಮೊಲ್ಲ ಮದ್ಮೆಗೆ ದಲ ಪಂಡ್ರಂಡ ಅಂಡತ ನಿಕ್ಲೆದಲ್ಲ ಪಂಡ್ರಂಡ ನಿಕ್ಕದಲ್ಲ ಪಂಡ್ರಂಡ ಆ್ಯಂಡ್ 10th ಆತ ಎಲ್ಲ ನನ್ನ ರಿಸಲ್ಟ್ ಬರೋಡು ಅಂದು ಒಂಚೂರು ಪಾಸ್ ಆಪ್ಲಕ್ಕ ಮಾತ್ರ ನಟ್ಟಿಲ್ಲ ಪಾಸ್ ಆತ ಎಡ್ಡ ಮಾರ್ಕ್ಸ್ ದಿಪ್ಪು ಈ ಮಂಡೆ ಚನ್ಪೋಚಿ ಆಯ್ ಒಂಜಿ ವರ್ಷದಿಂಚ ಆತೆ ಮಲ್ಲ ಐದು ಮಲ್ಲ ಆತಜಿ ಚಾಕಿ ಪೋಡುಂಗೆತ್ತೆ ಏರಂತುಂಡ್ಲ ಏನಂತ ನಾನು ಬಲ್ತೀನಿ ಕಡೆ ಬರ್ನಾಗ ಹಾಯ್ ಇರನ್ ಓಕೆ ಅಲ್ಲ ನಿನ್ನ ವ್ಲಾಗ್ ಬರ್ಪುಜಿ ನೆಟ್ ಹಾಯ್ ಧನು ಹಾಯ್ ಧನು ಹಾಯ್ ಧನು ನೀನ ನನ್ನ ಮೂಲೆ ಬತ್ತು ತೂಕಂದು ದಾಯ ಕೋಪದಾಯ ಎದುರೆದುರೆ ಬಾತೇರ್ನ ಎನ್ನ ಗೊತ್ತು ಜಿನಿಕ್ ಇತ್ತ ಎಂಕಲ್ ನಂಡತೆ ಜಾತ್ರೆದ ವನಸ್ ಮಾತಾಂಡು ಈತ ವನಸ ನಗ ಐಸ್ ಕ್ರೀಮ್ದ ಮಾರಂ ಬತ್ತೇರ ಅಂಚೆಂಕ್ಲು ಐಸ್ ಕ್ರೀಮ್ ದೇತೊನ್ಗ ಪಂಡದು ಅಂದೆ ಮೂಲ್ಪುರ ಜೋಕಲ್ ಬೈದೇರು ಮಕ್ಳೆ ಮಾತ್ರ ನಮ್ಮ ಐಸ್ ಕ್ರೀಮ್ ದೇತ್ ಕೊರ್ಕಂದು ಮುಂದೆ ಎದುರು ಬಲೆ ನಿಕ್ಕಲ ಬರ್ಪಾರೆಲ್ಲ ಅಂಜಿ ವೀಡಿಯೋಡು ಓಬೋಡ್ದೆ ತೊನ್ನೆ ಅಂದೆ ಯಾನೊಂಜಿ ಪೆಪ್ಸಿ ತಿನ್ನೊಂದುಲ್ಲೆ ಬಲೆಂಬೆ ಕುಡರ ತಿನ್ನ ಐಸ್ ಕ್ರೀಮ್ ಕಾರ್ತಿನ ಲೆಕ್ಕದ ಸ್ಪಾನ್ಸರ್ ಮರ್ಲವೆ ನಿಕ್ ಅಲ್ಲ ಅಲ್ಲ ಗಂಡರಿ ಅಲ್ಲ ಒಲ್ಲರು ಅಲ್ಲ ಅಲ್ಲಿ ಕುಲೊಂದಿನಿ ಎಂಗೆಲ್ಲ ಮನೆಯಿಂದ ಬ್ಯಾಂಕಿನಿ ಅಮ್ಮ ಪೂರ ಐಸ್ ಕ್ರೀಮ್ ಅಮ್ಮ ತೆತ್ಕೊರ್ನಿ ಎಂಗುಲ್ ಜಸ್ಟ್ ವಿಡಿಯೋ ಬಂತೀನಿ ಮಾತ್ರ ನಾ ಗೂಗಲ್ ಪೇ ಇಪ್ಪುನಿ ಎಂಚ ಅನ್ಪುನು ಮನೆಯಿಂದ ಬ್ಯಾಂಕ್ ಬೇವು ನಿನ್ನ ಲೆಕ್ಕದ ಆದ ಬನ್ ಬಾಯ್ ಸರಿ ಎಂಕಲ್ ಒಂಜಿ ಕಿಡ್ಡೂಸ್ ಗ್ಯಾಂಗ್ ಬೈದೇರು ಅಕ್ಲೆನ್ ಫಸ್ಟ್ ನಿಕ್ಲೆಗ್ ಇಂಟ್ರೊಡ್ಯೂಸ್ ಮನ್ಪುಗ ಇಂದು ಪೂರ ಎಂಕಲ್ನ ರಿಲೇಷನ್ ಕಸಿನ್ಸ್ ಅದ ತಾತನ ಪುಲ್ಯಲ್ಲು ಪನ್ ಓರ್ತಿರ್ತಾರೆ ಪುದರ್ ಪನ್ಲೆ ನಿಕುಲೆ ಏ ಮುಕುಲ್ ಫ್ಯಾನ್ಸ್ ಫಸ್ಟ್ ಆಫ್ ಆಲ್ ಇರೆನ್ ಮೀಟರ್ ಬೈದಿನ ಎಂಕ್ಲು ಥ್ಯಾಂಕ್ ಯು ಎಂಕ್ಲು ನತ್ತಿ ಅಕ್ಲೆಂಡ ಪಾತಿರ್ದಿರು ಓಡಿ ನೂಕು ಅರ್ದಿ ಪಂಡಿಕುಲೆ ಕ್ಯಾಮರಾ ದೇದು ಫೇಸ್ ಮನ್ ಪರ ನರ್ವಸ್ ಫೀಲ್ ನೇ ಮಕುಲ್ ಉಂಡತೆ ನಮ್ಮ ಇಂಚಿನ ಬನ್ನಿ ಚೋಟಾ ಫ್ಯಾನ್ಸ್ ಗೆ ನಮ್ಮ ಚಾನೆಲ್ ದ ಮುರಾಂದಿ ಸತಿಗೆ ಮೀಟ ಹೊಡೊಂದು ಕುಲ ಒಂದೆರ್ ಮುರಾನಿ ಆಂಟಿ ನಡೆ ಬತ್ತಿನ ಪಂಡೆ ಎನಡಲಕ್ಕೇನು ಬ್ಯಾಂಗ್ಳೂರ್ ದಕ್ಕ ಒಲ್ಲೆರೆಂದು
ಅಂದದೆ ಆತು ತೂಪರದು ವಿಡಿ ಇತ್ತು ನಿಕುಲ್ತಿ ಅಲ್ಲ ಅಮ್ಮ ಪನಿ ಇಡೀ ದಿನ ಯೂಟ್ಯೂಬ್ ಓಪನ್ ಮಾಡಿದ್ದು ತೂ ಒಂದು ಪಲ್ಗೆ ಪೆಟ್ವಾಡರದ ಎಂಡ ಪಂಡರೆ ಅಕ್ಕನ ಬರ್ತ್ಡೇ ಪಂದ ವಾತು ನೋಡಲಿ ಬರ್ತ್ಡೇ ಅದು ಪೂರ ಆದಾತು ನನ್ನ ನೆಕ್ಸ್ಟ್ ಇಯರ್ ಇನ್ನಿಂಡತೆ ನಮ್ಮ ಎಲ್ಲಡೆ ಫುಲ್ ಬಿನ್ನೇರ್ ಬರೊಂದುಲ್ಲೆ ರಂಚ ಕಾರ್ತಿ ಮಾತಾಕ್ಲೆಗೆ ಸರ್ಬತ್ ಕೊರ್ಪುನಿ ಪೂರ ಇಡವಲೆ ಎದುರು ಬಲೆ ನೆಟದೆತ್ತಲೆ ಅಲ್ಲ ಇಡೇ ಬರೋಡಿಗೆ ಮಾತಾ ಪೊಣ್ಣಾವ ಪಂಡದ ಪನ್ಲೆ ನಿಕ್ಲೆಗೆ ಸರ್ಬತ್ ಕಂತೀನಿ ದಾಡ ಗೊತ್ತನೆ ನಮ್ಮೆಲ್ಲಡಿ ನೀ ಜಾತ್ರೆಗೆ ಮಾತ ಬಿನ್ನೇರ್ ಬೈದೇರು ಇತ್ತಾನ ಕೆಲವರ ಇಂಟ್ರೊಡ್ಯೂಸ್ ಮಾಡ್ಪ ನಮ್ಮ ದೊಡ್ಡ ಉಳ್ಳರತ್ತೆ ಪಂಡನ ಪಪ್ಪನ ಅಮ್ಮ ಅರ್ನ ಫ್ಯಾಮಿಲಿದ ಪೂರ ಆಂಟಿ ನಕಲ್ ಮಾತ ಬೈದೇರು ಅವರ ಮಾತೆಲ್ಲ ಹಾಯ್ ಪನ್ನೆ ಗೊತ್ತನೆ ನಾಲೈನ್ ಇಲ್ಲ ಅದು ಗಿಡ ಬಣ್ಣ ಪೂರ ಬಂಜಿ ಕಟ್ಟಿ ಬೈಕಿ ಟ್ಯಾಂಕ್ ಕುಲ್ಲಾವತ್ತೆ ಒನಸ ಕುಲ್ಲಾವತ್ತೆ ವೀಡಿಯೋ ಬರೋಡ ನಾಲಿಲ್ಲ ಅದು ಒಂಥರ ವನಸೋಲು ದಾತನಿತ್ತೆ ನೇ ನಮ್ಮ ಬೈದಿನ ಬಿನ್ನೇರ್ ನಕಲ್ ಮಾತ ಪಿದಡುನಿ ದಾಲ ತಿಂತು ಜೇರು ಬಾಯ್ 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 ಬಿನ್ನೇರ್ನ ಮಾತ ವನಸ ಅಂದ ಎಂಕಲ್ನೈತ ಮಲ್ಲ ಬಿನ್ನೇರ್ ನಕಲ ವನಸ ಒಂದುಂಡು ಇರೇಕು ಪಾರ್ದು ಜೀರ್ ನಾನು ಬೊಕ್ಕುಂದು ಇಂಚಿನದೆ ನಾನು ಐಟಮ್ ಬಾಕಿದ್ದು ನಾನು ಐಟಮ್ ಏನೋ ಬನ್ನ ತೋಪವೆ ಉನ್ಪ್ಯಾನ್ ಎಂಕ್ಲ ಇರ ಪಾರ್ದೇರು ಇರಬಾರ್ದು ಕಾಪಾರ ಬಲ್ಲಿ ಉನ್ನು ಪೋ ಒಬ್ಬ ಎಂಜಮನ್ಪಿನ ವಿದ್ವಾಂಸಿ ವಿದ್ವಾಂಸಿ ಕಾರ್ತಿನ ಮೊಗ್ಗು ಲತ್ತಿಗೆ ನಿಂಚೆ ನಾಳ್ ಮನ್ಪುನ್ ಆಲ್ ಬೇಲೆ ಮನ್ಪುನೆ ಬಂಗೋಡು ಬುಡ್ಲೆ ಮನಿ ಪೊಚ್ಚಿ ಕ್ಯಾಟ್ರಿಂಗ್ ದೇ 3 ಲೆಗ್ ಪೀಸ್ ನಿಂಗೊಂದು ಲಾಲ್ ಎಂಚಿನ ಪಾರಾಡು ಅದಿ ದೇ ಇರೆಗೆ ತಾನೆ ಇಲ್ಲಡ ಲೆಗ್ ಪೀಸ್ ಕೊರ್ಪುಜಾ ಈ ಬತ್ತಿನಲ್ಪ ದಾನೆ ಏಸ ಕಟ್ಟುಂಡು ಇರ್ ಬತ್ತಿನಲ್ಪ ದಾನೆ ಏಸ ಕಟ್ಟುಂಡು ಅರೆ ಜೋಕುಲ್ಲಕ ದಾನ ಮನ್ಪುಂಡು ಅರೆ ಫ್ರೀಡಮ್ ಕೊರ್ಲೆ ಹಿಂದೆ ಎಂದು ನಮ್ಮ ಜಾತ್ರೆದ ವನಸ್ ಮಾತೆಲ್ಲ ಬಲೆ ನಿಕ್ಲೇನ್ ಬುಡ್ದೆಂಕ್ಲು ವನಸ್ ಮಂತೊಂದುಲ್ಲ ನಿಕ್ಲ ಎನ್ನಲೆ ಜಾತ್ರೆದ ವನಸ್ಸನ್ನು ಮಂತೊಂದುಲ್ಲ ಪಂಡದು ಅಕ್ಲ ಭಯಂಕರ ಅಕ್ಲ ಸಾಮಾನ್ಯದಕ್ಲ ನೇ ನಮ್ಮೆಲ್ಲಡೆ ಬೈದಿನ ಬಿನ್ನೇರ್ ನಕ್ಲಿ ಮತ್ತೆ ಪಿದಡೊಂದುಲ್ಲೇರು ಥ್ಯಾಂಕ್ಸ್ ಫಾರ್ ಕಮಿಂಗ್ ಓಕೆ ಎಲ್ಲ ಬೆಸ್ಟ್ ಮಾತ್ರೆಗಿಲ್ಲ ಬಾಯ್ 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 ಇತ್ತದಾದ ಗೊತ್ತುಂಡೆ ನಮ್ಮ ಸಬ್ಸ್ಕ್ರೈಬರ್ ಅಕ್ಷರ ಪನ್ಪುನರ್ನ ಏಪ್ರಿಲ್ 11ಗೆ ಬರ್ತ್ಡೇ ಇತ್ತುಂಡು ಆರು ಎಂಜ ಗೊತ್ತುಂಡು ಎಂಕ್ ಏಪ್ರಿಲ್ 11ಗೆ ಯಾನೊಂಜಿ ವಿಡಿಯೋ ಅಪ್ಲೋಡ್ ಮಂತದಿತ್ತು ಅವಿಟ್ ಎಂಕ್ ವಿಶ್ ಮನ್ಪರ ಆಯ್ಜಿ ನಾಡುಟ್ಟು ಪಾತೆರಡ ಹಾಕುವೆ ಮಾತ್ರ ಇನ್ನ ಮಂಡೆ ತೋಜಿ ಹೋಬಿರ ಅಂಚ ಉಂಟು ಇನ್ನಿಂಡತೆ ನಮ್ಮ ಸಬ್ಸ್ಕ್ರೈಬರ್ ಅಕ್ಷರ ಪನ್ಪುನರೆಗೆ ಒಂಜಿ ಬರ್ತ್ಡೇ ವಿಶಸ್ ಮನ್ಪರುಂಡು ನಿಜವಾದರ್ನ ಬರ್ತ್ಡೇ ಇತ್ತಿನ ಏಪ್ರಿಲ್ 11ಗೆ ಎಂಕಾನಿ ವಿಶ್ ಮನ್ಪರ ಆಯ್ಜಿ ದಯಪಂಡ ಯಾನ್ ಏಪ್ರಿಲ್ 11ಗೆ ಅಪ್ಲೋಡ್ ಮಂತದಿನ ವಿಡಿಯೋ ಉಂಡತ ಅವೇನು ಯಾನ್ ಬ್ಯಾಂಗ್ಳೂರು ಡುಪ್ಪನಿಗೆ ಬ್ಯಾಂಗ್ಳೂರು ಡುಪ್ಪುನಗನೆ ಎಡಿಟ್ ಮಂತ್ ಕನ್ನತದಿತ್ತೆ ಯಾನ್ ಬೊಕ್ಕ ಕಮೆಂಟ್ ತುಯಿನಿ ಆತ್ ಪುರ್ತುಗೆನ್ನ ವಿಡಿಯೋ ಎಡಿಟ್ ಮಂತದ ಅದು ಅಪ್ಲೋಡ್ ಮಂತದಿಲ್ಲ ಆತಂಡು ಅಂಚಾದ ಎಂಕರಿಗೆ ಏಪ್ರಿಲ್ 11ಗೆ ಎಂಕ ಬರ್ಡೇ ವಿಶಸ್ ಮನ್ಪರ ಆಯ್ಜಿ ಅಂಚ ಉಂಡತೆ ಬಟ್ ಇರ ಮಸ್ತ್ ಕಮೆಂಟ್ ಮಂತರ ಆ ವಿಡಿಯೋ ಎಂಕಿ ಇರೊಂಜಿ ವಿಶ್ ಮಂತಿಜರತೆ ಇರಡನ್ ಪಂದಿತ್ತೆ ವಿಶ್ ಮನ್ಪುಲೆ ಪಂಡದು ಏಪ್ರಿಲ್ 11ಗೆ ಎನ್ನ ಬರ್ತಡೇ ಇರ್ ವಿಶ್ ಮಂತಿಜರ್ ಬಂದು ಬೋಡನ ಕಮೆಂಟ್ ತೂಲೆ ವ್ಲಾಗ್ ಉಂಡು ಐಕೋಸ್ಕರ ಇನ್ನು ಯಾನು ಮಾತ್ರ ಅತ್ತು ಎನ್ನ ಟೀಮ್ ದಕ್ಕಲು ಒಂತೆ ಜನ ಉಲ್ಲೇರು ನಾನು ಕೆಲವೇರು ಒಂತ ಬಿಸಿ ಉಲ್ಲೇರು ಅಂಚ ಮಾತ್ರ ಎಂಕ ಲೆಪ್ಪರ ಆಯ್ಜಿ ಅಂದ್ ಅಂಚ ಇನ್ ಎಂಕಲ್ನ ದುಂಬುದ ಮಲ್ಲ ಯೂಟ್ಯೂಬ್ ದ ಕೈ ದನೂರ್ಲೆ ಅಂಚನೆ ಟ್ವಿನ್ ಸಿಸ್ಟರ್ ನಕ್ಕಲ್ಲ ಒಂಜೆ ಫ್ರೇಮ್ ಉಡ್ಲೇರು ಅಂಚನೆ ಇರೆಗ್ ನಮ್ಮ ಪರವಾದ ಹ್ಯಾಪಿ ಬರ್ಡೇ ಅಂಡ್ ಗಾಡ್ ಬ್ಲೆಸ್ ಯು ಇರೆ ಖುಷಿ ಆದಿಪ್ಪುಂದು ಎನ್ನೊಂದುಲ್ಲೆ ದಾಯಪಂಡ ಯಾನ್ ಒರ್ತಿಯ ವಿಶ್ ಎಂಚಿನಾಂಬೆ ಈಚೆ ಎಂಕು ಪನೊಂದುಲ್ಲ ನೆಕ್ಸ್ಟ್ ಬರ್ಡೇ ಗಿರ್ನ ಇಲ್ಲಗೆ ಬರುಪ್ಪ ಎಂಗ್ಲೆ ಲೆಪ್ಪುಲೆ ಸೆಲೆಬ್ರೇಷನ್ ಅಲ್ಪನೆ ಸೆಲೆಬ್ರೇಷನ್ ಜನ ಬರ್ಪ ಇಡೀ ಟೀಮನೆ ಬರ್ಪ ಬಾರಿ ಬ್ಯಾಂಗ್ಳೂರ್ ಹೊಡ್ದು ಬರ್ಪಾಲು ದಾನು ವಿಶ್ ಮನ್ಪು ದಾನು ಈ ಬೊಕ್ಕ ನಿಂಗು ಆಡಲೆ ಅಕ್ಷರ ಪನ್ಪುನಾರ ನಮ್ಮ ಸಬ್ಸ್ಕ್ರೈಬರ್ ಅಂಚಾರ್ ವಿಶ್
ಎಂಕಲಾಲೆ ಅಂಗಿಜ್ಜನ ನರಮಂಡಲಿ ಇಂದೆತ್ತುಲೆ ನೀ ಒಂಜೊಂಜಿ ಏಸಲು ಪೂರ ತಿಕ್ಕೊಯ್ನಿ ರಚ್ಚಿ ಆಂ ಬರ್ಪೆ ಜಾಯ್ನಗ್ ಅಂಚ ಕುಡೋರ ಅಕ್ಷರ ಇರೆಗ್ ಪುಟು ದಿನ ಪರ್ಬದ ಎಡ್ಡೆಪ್ಪು ಅಂಚೆನ ಇರ್ನ ನಾನದು ತುಂಬದ ಜೀವನ ಮಾತ ಎಡ್ಡೆಡು ಪಡು ಪಂಡತಿ ಎಂಕಲ್ ಕೇನೊಂದುಲ್ಲ ಇಡೆಗುಂಡತೆ ಎಂಕಲ್ ಈ ವ್ಲಾಗ್ ಮುಗಿತೊಂದುಲ್ಲ ನಮ್ಮ ಇಲ್ಲಡೆ ಏರು ಬಿನ್ನೇರು ಬತ್ತಿರು ಅಂಚೆನೆ ಏರು ಆವು ಮಾರೆ ಪೂ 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 ಏರು ಯೂಟ್ಯೂಬರ್ ಬತ್ತೀನಿ ಪಂದದ ಅನಿಕ್ಲೆ ಗೊತ್ತಾದಿಪ್ಪು ದಾಲ ಪನರುಂಡ ಮಸ್ತ್ ಖುಷಿ ಅಂಡ್ ನನ್ನ ತಿಂಚನೆ ತಿಕ್ಕೊಂದುಪ್ಪುಗ ಪಂದ್ ಫಸ್ಟ್ ಟೈಮ್ ಮೀಟ್ ಅಪ್ ಜೀವಿತ ಅಂದತ್ತೆ ಎಂಕ್ಲ ಯೂಟ್ಯೂಬರ್ನ ಪಂಡದ ಫಸ್ಟ್ ಮೀಟ್ ಆಪುನೆ ಜೀವಿತನು ಕರೆಕ್ಟ್ ಮಾತೆಲ್ಲ ಎಂಕುಲ್ ಫ್ರೀ ಆಯ್ಪತ್ತಿರುವ ಇರ್ನ ಸುರು ಮಿತ್ರುತ್ ಮಾತೇನೆಲ್ಲ ಸಪೋರ್ಟ್ಗೂ ಮಸ್ತ್ ಥ್ಯಾಂಕ್ ಯು ಎಂಕುಲ್ ನನ್ನತ್ ಮೊಲ್ಲ ಮಂಡೆ ಅದು ತೋಜೊಂದಿಜ್ಜವೆ ನನ್ನತ್ ಲಾಗ್ ಎಂಕುಲ್ ಬರಂದಿಪ್ಪು ಎಂಕ್ಲ ನಿಂಚನೆ ಮಸ್ತ್ ಸಪೋರ್ಟ್ ಮನ್ಪುಲೆ ಓಕೆ ಈ ವ್ಲಾಗ್ ನಡೆ ಮುಗಿತೊಂದುಲ್ಲ ನನ್ನ ಉಂಡತ್ ಎಂಕಲ್ ಜಾತ್ರೆಗ್ ಪಿದಡೋಡು ಎಂಕ್ಲೆ ಪೊರ್ತಾಂಡ್ ಅಂಚ ಅವೆತ ವ್ಲಾಗ್ ನೆಕ್ಸ್ಟ್ ವ್ಲಾಗ್ ಬರ್ಪುಂಡು ಪಡೊಂದಿಡೆಗೆ ನಿತ ವ್ಲಾಗ್ ಮುಗಿತೊಂದುಲ್ಲ ಅಂಚನೆ ನಮ್ಮ ಮದರಿಂಗೆ ಮೊದಲು ಮಾತಾಡಕ್ಲ ಬಾಯ್